ದುಂಬು ಕರೆಕ್ಟ್ ರಡ್ಡು ತಿಂಗಳು ದುಂಬು ಎನ್ನೊಂಜಿ ಅಟಿಲ್ಕೊನೆ ಉಂತೊಂದು ಪಾತೆರ್ದೆ ಅನ್ನೊಂಜಿ ಏರ್ನ ಬಗ್ಗೆ ಎಂದ ಪನ್ನಗ ಎನ್ನೊಂಜಿ ಫೇವ್ರೇಟ್ ರಕ್ಷಿತಾ ಶೆಟ್ಟಿನ. ಓಕೆ ಎನ್ನ ಫೇವ್ರೇಟ್ ಯೂಟ್ಯೂಬರ್ ದಾಯಗಂದಲ ಅಲ್ಪ ಅನ್ಪ್ಯಾನ್ ಅಲ್ಲಿಗೆ ಒಬೇ ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬತ್ತನಾಂಡಲ ಅತ್ತನಾಂಡ ಆಲ್ ಸಿಂಪತಿ ಗೇನ್ ಮನ್ಪೆರೆ ಅನ್ನ ಕಷ್ಟ ನಾಡು ಪನೊಂದು ಬುಲ್ತೊಂದು ಪತ್ತೊಂದು ಈತನೆ ಟೊಮ್ಮಂತ ಅಲ್ಲಿಗೆ ಬೈದಿನ ಅಂಚಿನ ಸಬ್ಸ್ಕ್ರೈಬರ್ ರಿಯಲ್ ಅದು ಬೈದಿನಿ ಫೇಕ್ ಏರ್ಲ ಬೈದಿರು ರಿಯಲ್. Hey guys, namaste, ಮಾತೆಂಚಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಬಾರಿ ಸಮಯದ ಬಕ್ಕ ನಿಕ್ಲೆಂದ್ರು ಇಂಚ ಕುಲ್ದ್ಯಾನ ದಾಯಗಂದ ಪನ್ನಗ ಭಯಂಕರ ಬ್ಯುಸಿ ಉಲ್ಯಾನ ದಾಯಗಂದ ಪನ್ನಗ ವರ್ಕ್ ಇಸ್ ವರ್ಷಿಪ್ಗೆ ನಮ್ಮ ವರ್ಕ್ ನ ಪೂಜೆ ಮನ್ಪೊಡ್ಗೆ ಬೇಲೇನು ಅಂಚದ ಎನ್ನ ಮೇನ್ ಪಂಡ ಎನ್ನ LIC ಅತ. ಸೊ ಯಾನ್ LIC ಇಟ್ಲ ಒಂತೆ ಬ್ಯುಸಿ ಉಲ್ಯಾನ ಐಡ್ದಕ್ಕ ಯಾನ್ ಇಂಚಿನ ಗೊತ್ತುನ ಬೇತೆ ರಿಯಲ್ ಎಸ್ಟೇಟ್ಲ ಯಾನ್ ಬ್ಯುಸಿ ಉಲ್ಯಾನ ಬಕ್ಕ ಯೂಟ್ಯೂಬ್ ನಂಬುನಾನ ಮಂಜಿ ಗಂಜಿ ಕುಂಟು ಮಾಡುದು ಕುಳ್ಳೋಡವು ಅಂಚ ಪೂರ ಕತ್ತೆ ಉಪ್ಪುಂಡು ಅಂಚ ಯಾನ್ ಪಾಡನ ಪಾಡು ಇತ್ತೆ ಅಂದಾದ ಗೊತ್ತರೆ ವ್ಯೂಸ್ ಬರಡ್ ಕುಳ್ಳಡು ನಮ್ಮ ಪಾಡನ ಪಾಡು ನೆಕ್ಕೆ ಡಿಪೆಂಡ್ ಆದಿಜ್ಜಾನ್ ಯೂಟ್ಯೂಬ್ ಡೇ ಬಕ ಯೂಟ್ಯೂಬ್ ಬತ್ತ ನಟ್ಟೆರ್ಲ ಬಲ್ಲಿ ಜನಕುಲು ನಟ್ಟು ನನ್ನ ಬಕ್ಕಲತ್ತು ಸಬ್ಸ್ಕ್ರೈಬ್ ಮನ್ಪುಜೇರ್. ಫಸ್ಟ್ ಆಫ್ ಆಲ್ ರಡ್ಡನೆ ಪಂಡ ಇಂಕ್ ಸಿಂಪತಿ ಗೇನ್ ಮಂತದ ಸಬ್ಸ್ಕ್ರೈಬರ್ ನಕ್ಲಿನ ಬರೋಡು ಪನ್ಪುನೊಂಜಿ ಮೆಂಟಾಲಿಟಿಲೆ ಇಜ್ಜಿ ಅಂಚದು ಯಾನ್ ಉಂದೊಂಜಿ ಪ್ಯಾಷನ್ ದಲ ಕದೀತೆ ಯೂಟ್ಯೂಬ್ನು ರೇಪಣ್ಣ ಎಂಕ್ ಬೆನ್ಪುನ ಪಡಿ ಅನ್ನೊಂಜಿ ಬೇತೆ ಕಡೆಟೆ ಉಂಡು. ಸೊ ಎಂಕ್ ಉಂದು ಒಂಜಿ ಪ್ಯಾಷನ್ ದಲಕನೆ ಇದು ಮಂತೊಂದುಲ್ಲೆ ಅಂಚದಿ ಏತೆ ವ್ಯೂಸ್ ಬರಡ್ ಕುಲ್ಲಡು ಎನ್ನ ಎಂಕ್ ಇಷ್ಟೊಪ್ಪುನಗ ಯಾನ್ ಪಾಡ್ವೇನು ಅಪ್ಲೋಡ್ ಮನ್ಪುವೇನು ಬಕ್ಕ ಒಂಜಿ ಖುಷಿ ಪಂಡ ಜನಕ್ಲೆನ ಎನ್ನೊಂಜಿ ವ್ಯೂಸ್ ಬತ್ತಜಿನಾಡಲ ವಿಡಿಯೋಗು ಆಂಡ ಸಬ್ಸ್ಕ್ರೈಬರ್ ಕೌಂಟ್ ಜಾಸ್ತಿ ಅವೊಂದುಂಡು ಎನ್ನೊಂಜಿ ಮೋಕೆದ ಇದು ಬರೊಂದುಲ್ಲೇರು ಎನ್ನ ಜಾಸ್ತಿ ಜನಕ್ಕೆ ರೆಕಮೆಂಡೇಶನ್ ಫೋನ್ ಇಜ್ಜಿನಾಡಲ ಹೆಚ್ಚಿನಕ್ಲು ನೋಟಿಫಿಕೇಶನ್ ಆ ಬೆಲ್ ಐಕಾನ್ ಬಟನ್ ಉಂಡತ ಅವೇನು ಆಲ್ ಒಂದು ಹೊತ್ತು ನನ್ನ ನಿಕ್ಲಿಗೆ ಅನ್ಪಾಡ್ನ ವಿಡಿಯೋಸ್ ಬರ್ಪುನ ಇಜ್ಜಿ ನನ್ನ ಗೊತ್ತಾಪುಜಿ ಹೆಚ್ಚಿನಕ್ಲಿಗೆ ಪಾಪ ಮಸ್ತ್ ಜನ ಮೆಸೇಜ್ ಮಂತ್ ಪನ್ಪೇರು ಮೇಡಮ್ ಇರು ಆ ಟೈಮ್ ಪಾಡೋರು ನಿಕ್ಲಿಗೆ ಗೊತ್ತಾಪುಜಿ ನೋಟಿಫಿಕೇಶನ್ ಬರ್ಪುಜಿ ನಂಚ. ಸೊ ವ್ಯೂಸ್ ಇಜ್ಜಿನಾಡಲ ಏನೊಂಜಿ ಮೋಕೆದ ಇದೊಂಜಿ ಸಬ್ಸ್ಕ್ರೈಬರ್ ಕೌಂಟ್ ಒಂಜಿ ಜಾಸ್ತಿ ಬರ್ಪುಣತ ಐಕೊಂಜಿ ಅನ್ ಖುಷಿ ಪಡವೆ ದಾಯಗಂದ ಪನಗ ಏನೊಂಜಿ ಮೋಕೆದ ಇದು ಬರ್ಪೇರತ ಐಕೋಸ್ಕರ. ಸೊ ಟಚ್ ವುಡ್ ಅಂಚ ರಡ್ಡನೆ ಪಂಡ ಇತ್ತೆ ಒಂಜಿ ಪೊರ್ಲ ಕಂಟುಡು ಒಂಜಿ ನವರಾತ್ರಿದ ಒಂಜಿ ಒರ್ಮನೆ ದಿನ ಒಂಜಿ ಕಂಪ್ಲೀಟ್ ಆಂಡ್ ನಿಕ್ಲ ಎದುರ್ಲ ಲಾಸ್ಟ್ ದಿನ ತಾನಿ ಪಿಂಕ್ ಕಲರ್ಡ್ ಕುಲ್ದ್ಯಾನ್ ಅಂಚ ಯಾನ್ ಎನ್ನಿನಂಚಿನ ಬೇಲೆಲ್ಲ ಕಂಪ್ಲೀಟ್ ಆಂಡ್ ಲಾಸ್ಟ್ ಟೈಮ್ ಒಂಜಿ ಗ್ರೇ ಕಲರ್ದ ಸಾರಿ ಪಾಡ್ದಿತ್ತೆ ತಾಪಗೆ ಯಾನ್ ಒಂಜಿ ಪಂದಿತ್ತೆ ಯಾನ್ ದಾದ ವಿಷಯ ಪನ್ಪುಜಾನು ಇತ್ತೆಲ್ಲ ಪನ್ಪುಜಾನು ಟಾಸ್ಕ್ ಅಂದೆ ಪನ್ಪೆ ಆ ಒಂಜಿ ಟಾಸ್ಕ್ ಕಂಪ್ಲೀಟ್ ಆನಂದು ಪಂದಿತ್ತೇನು ಆನಿ ತುಲೆ ಇನಿತ ಶಾರ್ಟ್ಸ್ ಇಡ್ಲೆ ಅನ್ ಪಂಡ್ಯಾನು ತೈತಿನ ಆಂಡಲ ಒಂಜಿ ಕಣ್ಣಗ್ ಒಂದುಂಡಿಗೆ ಮರ್ದುಂಡಿಗೆ ಆಂಡ ನರನನ್ನ ಕಣ್ಣಗ್ ಮರ್ದಿಜ್ಜಿ ಅವು ಒಂಜಿ ಕೊಟ್ಟ ದೃಷ್ಟಿಯಿಂದ ಪನ್ಪೆರು. ಓಕೆ ಸೊ ಆ ದಿನ ಯಾನ್ ಒಂಜಿ ಪೊರ್ಲುಡು ಎನ್ನೊಂಜಿ ವಿಶ್ ಫುಲ್ಫಿಲ್ಮೆಂಟ್ ಆಂಡ್ ಪಂಡದು ಪೂರ ಮಂತದ ವಿಡಿಯೋ ಮಂತದ ಹಾಯ್ ಬಕ್ಕ ಅನ್ನಗ ಯಾನ್ ಪನ್ಪಿನಿ ಕಣ್ಣ ದೃಷ್ಟಿ ದಾದ ಪೂರ ಎಫೆಕ್ಟ್ ಆಪುನೊಂದು ಒಂಜ ನಮ್ಮ ಮೇಟಿತ್ತಿನ ದಾದಾಂಡಲ ಒಂಜಿ ಗೋಲ್ಡ್ ಅತನಾಂಡ ದಾದಾಂಡಲ ಒಂಜಿ ವಸ್ತು ಟಕ್ಕ ಅಂದ್ ಕಟ್ಟಾಪಿನಿ ಅತನಾಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಕಟ್ಟಾಪಿನಿ ಎನರ್ಜಿದ ಬ್ರೇಸ್ಲೆಟ್ ಅವು ಸೊ ಅವು ಕಟ್ಟಾಪಿನಿ ಅತನಾಂಡ ನಮ್ಮ ಸಾಂಕಿನಂಚಿನ ಪೆಟ್ಸ್ ಸಾಕು ಪ್ರಾಣಿಗ್ ದಾದಾಂಡಲ ಹುಷಾರಿಜ್ಜನೆ ಬುರುನು ಅತನಾಂಡ ಸಡನ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಡೆತ್ ಆಪಿನಿ ಇಂಚ ಪೂರ ಉಪ್ಪುಂಡು. ಸೊ ಎನ್ನ ಲಾಸ್ಟ್ ವೀಕ್ ಯಾನ್ ಒಂಜಿ ಪಂಡದು ಮುಗಿತೆತ ಯಾನ್ ಈ ಒಂಜಿ ಗೋಲ್ಡ್ ದ ಚೈನ್ ಯಾನ್ ಸಾರಿಗೆ ಪಾಡ್ವೆ ಬಕ ಪಿದೆ ಪೋನಗ ಡ್ರೆಸ್ ಪಾಡ್ವೆ ನಿತ್ಯ ಯಾನ್ ಗೋಲ್ಡ್ ದ ಚೈನ್ ಪಾಡುಜಿ ಈ ಒಂಜಿ ಚೈನ್ ದೆತ್ತೊಂದು ಯಾನ್ ಒಂಜರ ವರ್ಷ ಒಂಜೆ 1/4 ವರ್ಷ ಆಪುಂಡು. ಓಕೆ ನೆತ್ತ ತುಲೆ ಕೊಲ್ಕೆ ಇಂಚೆ ಎದುರುಡೆ ಪೆರ್ನೆಂಟ್ ಬತ್ತದುಂಡು ಉಂದು ಯಾನ್ ಮಂಡೆಡ್ದೆ ದೆಪ್ಪುನು ಮಂಡೆಡ್ದೆ ದೆತ್ತದು ಪಾಡುನು. ಓಕೆ ಮುರಣಿ ಪೂರ ವಿಡಿಯೋ ಅಂತ ದೈವಕ್ಕ ಈತ್ ದಳಪತಿ ಚೈನ್ ನೆತ್ತ ಪುದರ್ ಈತ್ ಗಟ್ಟಿದ ಚೈನ್ ತುಲೆ ಎಂಚ ಮೂಲು ತಿಕ್ಕೊಂಡು ಮಾರಿ ಕರ್ಮ ವೇಟ್ ತುಲೆ ಎಂಚ ಕಟ್ಟಾದು ಊರ್ದು ತುಲೆ ಮಿಡ್ಲಡೆ ಕಟ್ಟಾತುಂಡಿ ಉಂದೆ ನನ್ನ ಬೇಸಿಗೆ ಪಾಡ್ರೆ ಕೊರೋಡು ಪಂಡ ಐತ್ ಅರ್ಥದಾದ ಪನಗ ಆತ್ ಕೊಟ್ಟ ದೃಷ್ಟಿ ಇಪ್ಪುಂಡು ಅವೇನಿತ್ತೆ ಅಡಿಗೆ ಲಲಿತ ಜ್ಯುವೆಲ್ಲರಿಗೆ ಪೋದು ಬೇಸಿಗೆ ಪಾಡೋಡು ಅಂಚ ಅದು ನಮ್ಮ ಮೇಯ್ಟಿತ್ತಿನ ಮಸ್ತ್ ಕಟ್ಟಾಪಿ ಇಂಚ ಪುರ ಒವೇ ಒಂಜಿ ವಿಷಯ ಅಲ್ಲ ನಿಕ್ಲ ದಾದಾಂಡಲ ಒಂಜಿ ಎಡ್ಡೆ ಕಾರ್ಯ ಮನ್ಪೆರೆ ಉಂಡು ನಿಕ್ಲೊಂಜಿ ಎಡ್ಡೆ ಅತ್ತನಾಂಡ ನಿಕ್ಲೊಂಜಿ ಟೂರುಗು ಪಿಕ್ನಿಕ್ ಪೂರ ಪೋಯರು ಹೋದ್ ಅಲ್ಪಡ್ದೆ ನಿಕ್ಲೊಂಜಿ ಫೋಟೋ ಪಾಡ್ನಾಡು ವಿಡಿಯೋ ಪಾಡ್ನಾಡು ಪಾಡೊಚ್ಚಿ ದಾಯಗಂದ ಬನ್ನಗ ಜನಕ್ಲ ಕಣ್ಣ ದೃಷ್ಟಿ ಅಂಚೊಪ್ಪುಂಡು ಕೆಲದಕ್ಲೆ ಹೆಚ್ಚಿನಕ್ಲೆಗ್ ಪಾಪ ಪಿದೆ ಪೋಯರ ಆಪುಜಿ ಕಣ್ಣನಲ್ಲಿ ಉಲ್ಲೆತ್ತೊಂದು ಕೊನಪುಜೆರ್ ಫಿನಾನ್ಷಿಯಲಿ ವೀಕ್ ಉಪ್ಪಿರು ಅಕ್ಲೆ ತಿರ್ಗೆರೆ ಪತ್ತೆರ ಆಪುಜಿ ಅಪಗ ಎಂಕ್ಲೆಗ್ ಇಜ್ಜತ ಮೊಕುಲೇತ್ ಖುಷಿ ಟುಲ್ಲೆರತ ಪಂಡ ದಾಕುಲುಂಡತ ಮಾಟ ಮಂತ್ರ ಮನ್ಪೊಡೊಂದಿಜ್ಜಿ ಜಸ್ಟ್ ಒಂಜಿ ಕುಲ್ಲೊಂದು ಅಯ್ಯೋ ಎಂಕ್ಲೆಗ್ ಪೋಯರ ಇಜ್ಜತ ಅಂದ ಪನ್ನಿ ಪೆಟ್ಟಿಗೆ ಉಂಡತ ಅಲ್ಪ ಪಾಪಾಕ್ಲು ಅಲ್ಪ ಟೂರ್ ಪಿಕ್ನಿಕ್ ಎಂಜಾಯ್ ಮಂತೊಂದು ಉಪ್ಪಿರು ಮುಲ್ಪ ದುಂಬೆ ಅಲ್ಪ ಎಂಜಾಯ್ ಮನ್ಪುನ ಪ್ರತಿ ದಿನಲ ಮುಲ್ಪ ಫೋಟೋ ಆವಡು ವಿಡಿಯೋಸ್ ಆವಡು ಪಾಡೊಂದು ಉಪ್ಪಿರು ಪಿರ ಸೇಫ್ ಆದ್ ಬರ್ಪುಜೆರ್ ಅಕ್ಲು ರೀಚ್ ಆಪುಜೆರ್. ಓಕೆ ಏತೋ ಇನ್ಸಿಡೆಂಟ್ ಲ ಉಂಡು ಐಡ್ದ ಕೊಂಜಿ ಮುರಣೆಂಜಿ ಕಾರದ ಒಂಜಿ ಪೊಣ್ಣು
ಆಲೊಂಜಿ ಕಾರ್ ದೆಪ್ಪರೆಂದು ಪೋಪಿನಿ ಶೋರೂಮ್ಗೆ ಪೋದು ಒಂಜಿ ಬಾಕಿಲ್ ದೆತ್ತು ಪಾಡುನ ಪತ್ತುನ ಪೂರ ಬಂತದು ವಿಡಿಯೋ ಬಂತದು ಇನ್ಸ್ಟಾಗ್ರಾಮ್ ದ ಸ್ಟೋರಿ ಇಡ್ಲ ಪಾಡ್ದಲ್ ಅಂಚಿನ ವಾಟ್ಸಪ್ ದ ಸ್ಟೇಟಸ್ ಇಡ್ಲ ಪಾಡ್ದಲ್ಗೆ ಐಡ್ದಕ್ಕ ಬಕ್ಕ ಆಲು ದೆಪ್ಪರೆ ಪೋಪಿನನಿ ಟ್ರಯಲ್ ಟೆಸ್ಟ್ ಪಂಡದು ಮನ್ಪುನಗ ಮಿತ್ತರ್ ತಿತ್ತು ಬುದುಕ ಗಾಡಿನ ಹೊಸ ಕಾರಿನ ತಿತ್ತು ಮಂತದು ಅಲ್ಲ ಕೆಕ್ಕಿಲ್ ಕಟ್ಟಾತನಿ ಇಂಚ ಪೂರ ಅವಗಡ ಆಪುನು ಸೊ ಒವೇ ಒಂಜಿ ನಿಕ್ಲ ಕಾರ್ಯ ಆಯಿನೆಟ ಪತ್ತಿನೆಟ ಅತ್ತು ನಿಕ್ಲು ದಾದಾಣಲು ಒಂಜಿ ವಿಶ್ ಉಂಡು ನಿಕ್ಲು ಅವು ಆಪಿನ ದುಂಬೆ ಪನೊಚ್ಚಿ ಜಿಪ್ ಯೋ ಮೌತ್ ಬಾಯ್ಗೊಂಜಿ ಜಿಪ್ ಆಡ್ದು ಕುಲ್ಲಿ ಓಲ ಆಪುಜಿ ನಡಪುಜಿ ಬ್ಲಾಕೇಜ್ ಬರ್ಪುನು ಸೊ ಐಕೋಸ್ಕರ ಅಂಚ ಎನ್ನಲ ತುಲಿ ಎನ್ನ ಯಾನತ್ರ ಆರ ಕ್ಲೆನ್ಸಿಂಗ್ ಪುರ ಮಂತುಂದುಪ್ಪೇನು ಆರ ಕ್ಲೆನ್ಸಿಂಗ್ ಮಂತು ದೆಪ್ಪುವೇನು ಅಂಚ ಐಡ್ದಕ್ಕ ಒಂಜಿ ಎಂಕೊಂಜಿ ಬಾರಿ ಒಂಜಿ ಬೇಜಾರದ ಸಂಗತಿ ಬಣ್ಣ ಅವೆಲ್ಲ ನಾನು ಪನೊಂದು ಪೊಪ್ಪೇನ ರಡ್ಡು ತಿಂಗಳು ದುಂಬು ಕರೆಕ್ಟ್ ರಡ್ಡು ತಿಂಗಳು ದುಂಬು ಎನ್ನೊಂಜಿ ಅಟಿಲ್ಕೊನೆ ಉಂತೊಂದು ಪಾತೆರ್ದೆ ಅನ್ನೊಂಜಿ ಏರ್ನ ಬಗ್ಗೆ ಎಂದು ಪನ್ನಗ ಎನ್ನೊಂಜಿ ಫೇವ್ರೇಟ್ ರಕ್ಷಿತಾ ಶೆಟ್ಟಿನ ಓಕೆ ಎನ್ನ ಫೇವ್ರೇಟ್ ಯೂಟ್ಯೂಬರ್ ದಾಯಗಂದಲ ಅಲ್ಪ ಅನ್ಪೇನು ಅಲ್ಲಿಗೆ ಒವೇ ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬತ್ತನಾಡಲ್ಲ ಅತ್ತನಾಂಡ ಆಲ್ ಸಿಂಪತಿಗೆ ಏನ್ ಮನ್ಪೆರೆ ಅನ್ನ ಕಷ್ಟ ನಾಡು ಪನೊಂದು ಬುಲ್ತೊಂದು ಪತ್ತೊಂದು ಈತನೆ ಟೊಮ್ಮಂತ ಅಲ್ಲಿಗೆ ಬೈದಿನಿ ಅಂಚಿನ ಸಬ್ಸ್ಕ್ರೈಬರ್ ರಿಯಲ್ ಅದು ಬೈದಿನಿ ಫೇಕ್ ಏರ್ಲ ಬೈದಿರು ರಿಯಲ್ ಅದು ಬೈದಿನಿ ಮಾತ 10 ಜನ ಎಂಟರ್ಟೈನ್ಮೆಂಟ್ ಮಂತೊಂದು ಪತ್ತೊಂದು ಅಲ್ನ ಏತ್ ಒಂದಿತ್ತನಲ್ಲ ಆಲೊಂಜಿ ಜನಕ್ಲಿಗೆ ಒಂಜಿ ಇತ್ತೆ ನಮ್ಮ ಪುರ ಇತ್ತೆ ಯಾಲ ಒಂಜಿ ಎನ್ನ ಒಂಜಿ ಪರ್ಸನಲ್ ಪಂಡದು ನಮಕೊಂಜಿ ಬೇರೆ ಏನಕೊಂಜಿ ನಮ್ಮ ಬುಲ್ತದು ಪೋಪುನು ಓಕೆ ಆಂಡ ಏನ್ ಜಾಸ್ತಿ ಬುಲ್ಪು ಎನ್ನೊಂಜಿ ಬುಲ್ಪೆರೆ ಬರ್ಪಿನ ಹೆಂಗ್ ಮನ ಬನ್ನಗ ಅತ್ತ ನನ್ನ ಜೋಕಲ ಮ್ಯಾಟ್ರ್ ಬನ್ನ ಒಂಜಿ ಬುಲ್ಪೆರೆ ಡೈಲಿ ಬುಲ್ತು ನನ್ನ ಅವು ದಾದಾಪುನ್ ಗೊತ್ತನ ನಾಟಕ ಅಂದಾಪುನು ಸಿಂಪತಿಗೆ ಏನ್ ಮನ್ಪೆರೆ ಅಂದಾಪುನು ಅಂಚೆ ಡೈಲಿ ಅನ್ನ ಎಂಗ್ ಬರ್ರೆಲ್ಲ ಬರ್ಪುಜಿ ಎಂಗ್ ನಾಟಕ ಅದು ಫಸ್ಟ್ ಆಫ್ ಆಲ್ ಬುಲಿಪೆರೆ ಬರ್ಪುಜಿ ಉಂದಿ ಅನ್ನ ಯಾನ್ ಎಂಚಿನೆತ್ತನಲ್ಲ ಸ್ಟ್ರೇಟ್ ಫಾರ್ವರ್ಡ್ ಪನ್ಪೆ ಬೊಕ ಎಂಕ್ ಇಮೋಷನಲ್ ಆಂಡಲ ಸಿಂಪತಿಗೆ ಏನ್ ಮನ್ಪೆರೆಗೋಸ್ಕರ ಯಾನ್ ಬುಲಿಪುಜಿ ಅನ್ ಎಂಕ್ ಎಂಚಿನೆತ್ತನಲ್ಲ ಹೃದಯದೇ ಬರ್ಪಿನತ್ತಂದೆ ಸ್ಕ್ರಿಪ್ಟೆಡ್ ಬರ್ಪುಜಿ ಎಂಕ್ ಫಸ್ಟ್ ಆಫ್ ಆಲ್ ಅಂಚ ಆ ಒಂಜಿ ಪೊಣ್ಣು ಅಲ್ಲಿಗೆ ಎಂಚಿನ ಏತು ಜನ ಟ್ರೋಲ್ ಮಂತಿರಿ ಎಂಚಿನ ಪುರ ಪಂಡೇರಿ ಎಂಚಿನ ಕಮೆಂಟ್ಸ್ ಮಂತನಲ್ಲ ಆಲ್ ತರೆಗೆಡಿಸು ಜಲ್ ರಡ್ಡನೆ ಪಂಡಾಕ್ಲಿ ರಿಪ್ಲೈ ಮಂತೊಂದು ಕುಳ್ಳು ಜಲ್ ಆಲ್ ಪ್ರತಿ ಒಂಜಿನ ಇಗ್ನೋರ್ ಮಂಪಲು ರಡ್ಡನೆ ವಿಷಯ ಅನ್ನ ವಿಷಯ ದಾದ ಖುಷಿ ಆಪಿನಿಂದ ಪನ್ನಗ ಅಲ್ಲೇನ ಆ ಪೊಣ್ಣನು ಯಾನ್ ಎನ್ನ ಸ್ಥಾನಡು ತುಪ್ಪೆ ದಾಯಗಂದು ಪನಗ ಯಾಲ ಒಂಜಿ ಟೈಮಡು ಇಲ್ಲದ ಬೆಂದು ಇಡೀ ಇಲ್ಲದ ಜವಾಬ್ದಾರಿ ಯಾನ್ ತೆತ್ತೊಂದಿತ್ತೆ ಮದ್ಮೇನಗೆ ಎಂಕಿ ಯಾನ್ ಬಂಗಾರ ಮಂತದೆ ಒಂಜಿ ಕಾಸು ಏನ್ ಖರ್ಚು ಮಂತೊಂದಿಜ್ಜಾನು ಬ್ರೇಸ್ಲೆಟ್ ಕೆಬಿತ ಚೈನ್ ಉಂದೇನ್ ಪೂರ ಮಂತದೆ ಅಮ್ಮಗೆ ಅನ್ನ ಜಾಸ್ತಿ ಭಾರ ಕೊಡ್ತದೆ ಅವೇ ಟೈಪ್ ಈ ಪೊಣ್ಣುಲ ಹಾರ್ಡ್ ವರ್ಕ್ ತೂಪಿನಕ್ಲಿಗಾಲು ಮಸ್ತ್ ಪಾತಿರೊಂದು ಚೆಲ್ಲು ಚೆಲ್ಲು ಉಲ್ಲಲ್ ಪಣದ ಆಡ ಅಲ್ನ ಜವಾಬ್ದಾರಿ ನೇಪಲ ಅಲ್ಲಿ ಮರತಿದ್ಜಲ್ ಆ ಪೊಣ್ಣನ ಏಜ್ ಎತೋ ಜನ ಪೊಣ್ಣುಲು ಲವ್ ಮಂತ್ ದುಲ್ಲೆರು ದಾದ ಆಕಲ ಲೈಫ್ ಸಾಧನೆ ಮಂತಜಿನಾಡಲ್ಲ ಲವ್ ಮಂತದ ಕುಲೊಂದು ಕಣ್ಣೀರು ನಾಟಕದ ಕಣ್ಣೀರ್ ಪಾಡೊಂದು ಉಪ್ಪೇರು ಅಂಚಿನವಳು ಈ ಪೊಣ್ಣೊಂಜಿ ಶ್ರೇಷ್ಠದಾಯಗಂದು ಪನ್ನಗ ಆಲೊಂಜಿ ಎಫೇರ್ ದ ವಿಷಯ ಹಿಡಿಜ್ಜಲು ಅಲ್ನ ವರ್ಕ್ ಆಂಡ್ ಅಲ್ನ ವರ್ಕ್ ಪಂಡ ಒಂದು ಪುರ ಜನಕ್ಲೆ ಎಂಟರ್ಟೈನ್ಮೆಂಟ್ ಮಂತೊಂದು ಪ್ರಮೋಷನ್ಸ್ ಮಸ್ತ್ ಬರೋದು ನೈಟ್ ಅಲ್ಲಿಗೆ ಅರ್ನಿಂಗ್ಸ್ ಉಪ್ಪುನು ಅಂಚಿನ ಒಂಜಿ ಇಲ್ಲದ ಜವಾಬ್ದಾರಿ ದೆತ್ತೊಂದು ಉಪ್ಪಲು ಮೆದ್ದಿನ ಜವಾಬ್ದಾರಿ ಪೇರೆಂಟ್ಸ್ ನಕ್ಲ ಸ್ಪೆಷಲಿ ದಿಪ್ಪಲು ಅಂಚಿನ ಒಂಜಿ ರೀಸೆಂಟ್ಲಿ ಒಂಜಿ ಇಲ್ಲದ ದೆತ್ತಲ್ಲ ಐಕ್ಲೆ ಅನ್ನೋ ಒಂಜಿ ಕಮೆಂಟ್ಸ್ ಪಾಡ್ದೇನು ಅಲ್ಲಿಗೆ ಮಸ್ತ್ ಇಷ್ಟ ದಯಪಂಡ ರಡ್ಡು ತಿಂಗಳು ಎಂಕ ಒಂದು ಗೊತ್ತುಜಿ ಅಲ್ಲಿ ಬಿಗ್ ಬಾಸ್ ಎಂಟ್ರಿ ಆಪಲ್ಲ ಗೊತ್ತುಜಿ ಆಣ ಏನ್ ರಡ್ಡು ತಿಂಗಳು ದುಂಬೆ ಆ ಒಂಜಿ ಪೊಣ್ಣನ ಮ್ಯಾಟ್ರ್ ಏನ್ ಪಾಡ್ದಿತ್ತೇನು ಎನ್ನ ಫೇವ್ರೇಟ್ ಯೂಟ್ಯೂಬರ್ ಏರಂದು ಪನ್ನಗ ರಕ್ಷಿತಾ ಶೆಟ್ಟಿ ಪಂಡದು ದೇಗಂದು ಪನ್ನಗ ಆ ಪೊಣ್ಣಾಡ್ದು ಕಲ್ಪನೆಂಚಿನ ಮಸ್ತ್ ಉಂಡು ತೆಲ್ತೊಂದು 10 ಜನನ ಖುಷಿ ಪಡಿಸೋ ಒಂದು ಪೋಲಾಲು ಎಂಚಿನನೇ ಅವಾರ್ಡ್ ಬೊಕ್ಕ ರಡ್ಡನೆ ಪಂಡ ಆ ಕನ್ನಡದ ಪೂರ ಪನ್ಪೆರು ಮೊಕ್ಲಿಗೆ ಏರ್ಲ ತಿಕ್ಕಿಜರ ಮೊಲಿಗೆ ಕನ್ನಡಲ ಸಾರಿ ಪಾತ್ರೆ ಬರ್ಪಿದಿ ಅಟ್ ಲೀಸ್ಟ್ ಆಲೊಂಜಿ ಕನ್ನಡ ಪಾತ್ರೆ ಟ್ರೈ ಮಂತೊಂದುಲ್ಲ ತುಕ ಮೊಕ್ಕಲು ಕನ್ನಡದ ತುಳು ಪಾತ್ರೆ ತುಕ ಬರ್ಪುಜಕ್ಲಿಗು ಆಂಡ ಈ ಪೊಣ್ಣು ಬಾಂಬೆ ಡಿತ್ತಿನಕ್ಲಿಗೆ ಮಸ್ತ್ ಕಷ್ಟ ಆಪುಂಡು ಕನ್ನಡ ಪಾತ್ರೆ ದೇಪಣ್ಣ ಅಲ್ಪ ಲ್ಯಾಂಗ್ವೇಜ್ ಕನ್ನಡ ಇಜ್ಜಿ ಓಕೆ ಸೊ ಮೊಲಿಗೆ ತುಳು ಪಾತಿರುವಲು ಹಿಂದಿ ಪಾತಿರುವಲು ಓಕೆ ಆಂಡ ಮೊಲಿಗೆ ಕನ್ನಡ ಪಾತ್ರೆ ಬತ್ತಿಜಿನಾಡಲ್ಲ ಆ ಒಂಜಿ ಪಾತ್ರೆ ಟ್ರೈ ಮನ್ಪೊಲ್ಲತ್ತ ಐಕ್ ನಿಜವಾದ ಹ್ಯಾಟ್ಸ್ ಆಫ್ ಮನ್ಪೆ ತುಕ ಮೊಕ್ಕಲು ಮೊನ್ನೆನು ಬೊಲ್ಚ ಇರತ್ತ ಕನ್ನಡದ ಕುಲು ಅಲ್ಲಿಗೆ ಪಾತ್ರೆ ಎಲ್ಲ ಸರಿ ಕಟ್ಟು ಬರ್ಪುಜಿ ಮೊಕ್ಕಲು ಈ ಕನ್ನಡದ ತುಳು ಪಾತ್ರೆ ಬರ್ಪುಜಿ ಅಕ್ಲಿಗೆ ಸೊ ಈ ಒಂಜಿ ಪೊಣ್ಣು ಪ್ರತಿ ಒಂಜಿ ಎಟ್ಲ ಆಪು ಜಿಂದಿಜ್ಜಿ ಪ್ರತಿ ಒಂಜಿ ಎಲ್ಲ ಆಲು ಮಂತದ್ದು ತೂಪವಾಲು ಸೊ ಎನ್ನೊಂಜಿ ಅಲ್ಲಿಗೊಂಜಿ ಹ್ಯಾಟ್ಸ್ ಅಪ್ ಅವೇ ಟೈಪ್ಡ್ ಯಾನೊಂಜಿ ಕೋಡೆ ಬಿಗ್ ಬಾಸ್ ಗೆ ಎಂಟ್ರಿ ಕೊಡ್ತಲ್ಲ ತೂಲೆ ಮುಲ್ಪ ಒಂಜಿ ಕ್ಲಿಪ್ಪಿಂಗ್ಸ್ ಲ ಪಾಡುವೆ ಫಸ್ಟ್ ಆ ಕ್ಲಿಪ್ಪಿಂಗ್ಸ್ ಒಂಜಿ ವಿನ್ನಾದ ಬರಡಂದ ನಮ್ಮ ಮಾತೆರ್ಲ ಒಂಜಿ ಸಪೋರ್ಟ್ ಮನ್ಪುಗ ಆಲ್ ದ ಬೆಸ್ಟ್ ರಕ್ಷಿತಾ ಯಾನ್ ನಿಜವಾದ ಬಿಗ್ ಬಾಸ್ ತೂಪಿನೇ ಇಜ್ಜಿ ಓಕೆ ಬಿಗ್ ಬಾಸ್ ತೂಯರ ಇಂಟ್ರೆಸ್ಟ್ ಹಿಂದಿ ತೂ ಒಂದಿತ್ತೆ ದುಂಬು ಒಂಜಿ 10 ವರ್ಷದ ದುಂಬು ಸಲ್ಮಾನ್ ಖಾನ್ ಅವು ಒಂದಿತ್ತ ಇದಕ್ಕೆ ಕನ್ನಡ ತೂಪುಜೆ ರೇಪಣ್ಣ ನಮಕ್ ಗುರ್ತಲಿಜ್ಜಿ ಐಟು ಪೂರ ನಾಟಕ ಇಂಚ ಪುರಪುನು ಅಂಡ ಈ ಪೊಣ್ಣನ ತೂಯರೆಗೋಸ್ಕರ ಯಾನು ಟಾಟಾ ಸ್ಕೈಡ್ ಯಾನ್ ಒಂಜಿ ಕಲರ್ಸ್ ಕನ್ನಡ ಮಾಡ್ಪಾದು ಯಾನು ಕೋಡೆ ಕುಲ್ದಿತ್ತೆ ಇಂಟ್ರೆಸ್ಟೆಡ್ ಎನ್ನ ಈವನ್ ಎನ್ನ ಸ್ಟೇಟಸ್ ಇಲ್ಲ ಪಾಡ್ದಿತ್ತೆ ಆಲ್ ದ ಬೆಸ್ಟ್ ರಕ್ಷಿತಾ ಪಂಡ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಒಂಜಿ ತುಳುನಾಡದ ಪೊಣ್ಣೊಂಜಿ ಅಲ್ಪ ಒಂಜಿ ಪೋಪುನ್ ಪಂಡ ಆ ಒಂಜಿ ಜಾಗೆ ಪೋಡಾಣಲ ಅಕ್ಕಲ ಒಂಜಿ ಕಾಬಿಲಿಯತ್ ಉಪ್ಪೊಡು ಅದಾಣಲೊಂಜಿ ಆಲೊಂಜಿ ಲೈಫ್ ಅಚೀವ್ ಮಂತಿನೆಟ ತುಕ ಪೂರೆಗ್ಲ ಪೋಯರ ಆವಡ್ ತುಕ ಅಂಚಿನ ಒಂಜಿ ಚಾನ್ಸ್ ಬರಡು
ಆಪುಜಿ ದಯಪಂಡ ಆಲ್ ಒಂಜಿ ಆತ್ ಸಾಧನೆ ಆತ್ ಸ್ಟ್ರಗಲ್ ಬರುಡು ಪ್ರತಿ ಒಂಜಿ ಯೂಟ್ಯೂಬರ್ ಒಂದು ಪನ್ನಿಬೇಕು ಪ್ರತಿ ಊರಿನ ನೆಗೆಟಿವ್ ಕಮೆಂಟ್ಸ್ ನೋಡು ಟ್ರೋಲ್ ಆವೊಂದು ಅಂಚೆ ಇಂಚ ಪ್ರತಿ ಒಂಜಿ ಡಿಸಪಾಯಿಂಟ್ ಮನ್ಪೆರೆ ನಮ್ಮ ಬುಲ್ಲಿಂಗ್ ಮನ್ಪೆರೆ ಹೆರಾಸ್ಮೆಂಟ್ ಮನ್ಪೆರೆ ಎತ್ ನೆಗೆಟಿವ್ ಕಮೆಂಟ್ಸ್ ಎಂಚಿನೊಪ್ಪುನು ಆಲ್ ಮಾತೆಲ್ಲ ಇಗ್ನೋರ್ ಮಂತದ ಆ ಒಂಜಿ ಸ್ಟೇಜಿಗೆ ಅಟ್ಲೀಸ್ಟ್ ಒಂಜಿ ಸ್ಟೇಜಿಗೆ ಮಿತ್ತರ್ದಲ್ಲ ಅವು ನಮ್ಮ ಮಾತೆರ್ಲ ಕುಡ್ಲದಕ್ಲು ಒಂಜಿ ಕುಡ್ಲದವಡ ವಾಂಬಿದಕ್ಲು ಮಾತ ತುಳುನಾಡುದಕ್ಲು ಒಂಜಿ ಅಪ್ರಿಶಿಯೇಟ್ ಮನ್ಪುನಂಚಿನ ವಿಷಯ ಓಕೆ. ಸೊ ಆಲೊಂಜಿ ಅವು ಫೋನಗಲ ಯಾನೊಂಜಿ ಏನೊಂಜಿ ಇನ್ಸ್ಟಾಗ್ರಾಮ್ ದ ಒಂದೇಟ್ಲ ಪಾಡ್ದಿತ್ತೇನ ಅಂಚ ಐಡ್ದ ಕೊಂಜಿ ಬೇಜಾರದ ಸಂಗತಿ ದಾದಂದ ಪನಗ ಸುರುತ ದಿನನೇ ಆಲೊಂಜಿ 2 ಗಂಟೆಲ ಪೋದು ಆತಜಿ ಸುರುತ ದಿನನೇ ಎಲಿಮಿನೇಟ್ ಆಂಡ್ ಬತ್ತನು ಮಸ್ತ್ ಬೇಜಾರಾಂಡ್ ಯಾನೊಂಜಿ ಇನ್ಸ್ಟಾಗ್ರಾಮ್ ದ ಸ್ಟೋರಿ ರೆಕಾರ್ಡ್ ನೈಟ್ ದ ಪಾಡ್ದೇನೆ ಮಸ್ತ್ ಬೇಜಾರಾಂಡು ಐಡ್ದಕ್ಕ ಕುಡ ಬತ್ತನು ದಾದಂದು ಪನಗ ಆ ಒಂಜಿ ಅವೊಂಜಿ ಕಾನ್ಸೆಪ್ಟ್ ಕೊಡ್ದು ಪಿರಕ್ಲೆಗ್ ಆಲ ನಿಜವಾದ ಎಲಿಮಿನೇಟ್ ಆದ್ ಇಜ್ಜಲ್ ಅಲ್ಲಿ ಒಂಜಿ ಸೀಕ್ರೆಟ್ ರೂಮ್ ಕುಲ್ಲ ದೀತಿರ್ ಪಂಡದು ಯಾನ್ಲ ಒಂಜಿ ಈ ಟೈಮ್ ನವರಾತ್ರಿದ ಟೈಮ್ ಯಾನ್ಲ ಒಂಜಿ ನಟ್ಟು ಆ ಒಂಜಿ ಪೊಣ್ಣು ಬರೋಡು ಆಲೊಂಜಿ ವಿನ್ನಾಂಡ ನಿಜವಾದ ಮಾತೆರೆಗ್ಲ ಪ್ರೌಡ್ ಫೀಲ್ ಆಪುಂಡು ಎಂಚಿನ ನೆಪ್ಪಡ ಆ ಪೊಣ್ಣನ್ನು ಯಾನ್ ಅಪ್ರಿಶಿಯೇಟ್ ಮನ್ಪೇರ್ನು ಚೆಲ್ಲು ಚೆಲ್ಲು ಏರುಪ್ಪುಜೆರು ಅನ್ನ ಜೋಕ್ಲಾಟಿಗೆದ ಏಜ್ ಆಲೊಂಜಿ ಪಾತೆರ್ನ 10 ಜನಕ್ಕೆ ತೆಲ್ಪ ಒಂದು ಪಲ್ಲು 11 ಪಲ್ಲು ಅಲ್ಲ ಈತನೆಟ್ಟ ಅವಡ ಉಲ್ತದು ಪತ್ತದು ಸಿಂಪದಿಗೆ ಏನ್ ಮನ್ಪೇರೆ ಒಂಜಿ ವಿಡಿಯೋ ಮಂತದ್ದು ಜಲ್ 10 ಜನಕ್ಕೆ ತೆಲ್ಪಾದಿನ ತಂದು ಏರಲ್ನ ಡಿಸಪಾಯಿಂಟ್ ಮಂತದ್ದು ಜಲ್. ಸೊ ಯಾನ್ ಮಸ್ತ್ ಅಪ್ರಿಶಿಯೇಟ್ ಮನ್ಪೆ ಆ ಪೊಣ್ಣು ಒಂಜಿ ವಿನ್ ಆದ್ ಬರಡಂದು ಯಾನ್ ಒಂಜಿ ಅಪ್ಪೆಡ ನಟೋನ್ ವೇನು ಅಂಚನೆ ಒಂಜಿ ಐತೆ ಪನೊಂದು ಪಾಡಿದಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ವಿಡಿಯೋ ತೂಯನು ಇನಿ ಪುಲ್ಲೆ ಕಾಂಡ ಒಂಜಿ ವಿಡಿಯೋ ತೂಯನು ಇನ್ಸ್ಟಾಗ್ರಾಮ್ ನೈಟ್ ದಾದಂದು ಪನಗ ಅಲ್ಲಿನ ಒಂಜಿ ಕಾನ್ಸೆಪ್ಟ್ ಆದುಪ್ಪು ಅಲ್ಲಿನ ಸೀಕ್ರೆಟ್ ರೂಮ್ ಕುಲ್ಲಾದುಪ್ಪಿರು ದೇಗಂದ್ ಪನಗ ಎಲಿಮಿನೇಟ್ ಸಡನ್ ಮನ್ಪರೆ ಇಜ್ಜಿ ದೇಗದ ಮನಗ ಅಕ್ಲಿಗೆ ಕಾಂಟ್ಯಾಕ್ಟ್ ಉಪ್ಪುನು ಇಂಚ ಸೈನ್ ಪಾಡ್ದುಪ್ಪಿರಕ್ಲು ಆತ ಬೇಗ ಮನ್ಪರೆ ಇಜ್ಜಿ ಪಣ್ಣದು ಮಸ್ತ್ ಕಾಡೆ ನೈಟ್ ಐಡ್ದ ಕೊಂಜಿ ಮಸ್ತ್ ಬರಂದಿತ್ತು ವಿಡಿಯೋ ಅಲ್ಲೇನ ಇಂಚ ಇನ್ಸಲ್ಟ್ ಮನ್ಪುನ ಅಲ್ಲೇನ್ ಏಯ್ತಿಂದೆ ಐಡ್ದ ಕಡಪುರನು ದಯಗ ಪಂಡದು. ಸೊ ಯಾನ್ ಒಂಜಿ ಅಪ್ಪೆಡ ನಟನ್ ವ್ಯಾನ್ ಅಂಚಿನ ದಾಲ ಅವಂದೆ ಆ ಪೊಣ್ಣನ ಒಂಜಿ ಪೊರ್ಲುಡು ಒಂಜಿ ಸೀಕ್ರೆಟ್ ರೂಮ್ ಇತ್ತದು ಐಡ್ದ ಕಾಲ ಒಂಜಿ ವಿನ್ ಆಪುಲ ಕಾವಡ್ ಪಂಡದು ಬೊಕ ಐಟ್ ಒಂಜಿ ಆ ಒಂಜಿ ಗೇಮ್ ಒಂಜಿ ಪೊಂಜು ಪನನುಲೊಂಡು ಬ್ಲಾಕ್ ಸಾರಿ ತೂತುದಿ ಎಂಕ ಪೊಂಜನ ಕುದರ್ ಬಕ್ಕುಜಿ ಅಲ್ಲೇನ ಸಿಲೆಕ್ಟ್ ಅಕ್ಲು ಒಂಜಿ ಜಂಟಿ ಬಕ್ಕ ಒಂಟಿ ಬರ್ಪಿನಿ ಒಂಜಿ ಉಂದುಪ್ಪುನು ಕಾನ್ಸೆಪ್ಟ್ ಐಟ್ ಅಕ್ಲು ಪನ್ಪಿನಿ ಆ ಒಂಜಿ ಪೊಣ್ಣು ನಿಜವಾದ ಎಲ್ಲಿಯ ಏಜ್ ಮಾತೆರೆಲ್ಲ ಎಲ್ಲಿಯ ಏಜದಲ್ಲ ಅವೇ ಒಂಜಿ ಪೊಣ್ಣು ರಡಮೆ ಪಂಡ ಮಾತೆರ್ಲ ಮಲಮಲ್ಲ ಏಜದ ಕ್ಲುಪ್ಪಿರು ಬಕ ಆಲ್ ಮುಗ್ಧ ಮನಸ್ಸಿನ ಪೊಣ್ಣು ಪಂಡದು ದ್ಯಾಗ ಪಂಡ ಆ ಒಂಜಿ ಪಂತಿ ಅಲ್ಲಿನ ಒಂಜಿ ಪುಗರ್ದ ಪನ್ಪುನತ ಅಲ್ಲ ಒಂಜಿ ಅಪ್ಪೆನ ಮನಸ್ಸಿನ ಅನ್ ಪನ್ಪ್ಯಾನ್ ದ್ಯಾಗಂದ ಪಂಡಗ ಆಲ್ ಪನ್ಪಲ್ಲ ಐಟ್ ಪನ್ಪಿನುಂಡು ಆಲೊಂಜಿ ಮುಗ್ಧ ಮನಸ್ಸದ ಇನ್ನೋಸೆಂಟ್ ಪೊಣ್ಣು ಎಲ್ಲಿಯ ಮಾತೆರೆಲ್ಲ ಎಲ್ಲಿಯ ಪೊಣ್ಣಾಲು ಎಡ್ಡೆ ಮಂತದ ಗೇಮ್ ಗೊಬ್ಬಲ್ ಒಂದು ಪನ್ನೊಂದುಲ್ಲಲು ಐಡ್ದ ಕಾಲೊಂಜಿ ಪಿದೆ ಪೋನಗಲ ಆಲೊಂಜಿ ಸಪರೇಟ್ ಅದು ಒರ್ತಿಕುಲೊಂದು ಬೇಜಾಡು ಕುಲ್ದಲ್ ಬ್ಲಾಕ್ ಸಾರಿ ಪಾಡ್ದಿನಲ್ ಅಂಚ. ಸೊ ಎಂಚಿನ ನಿಪ್ಪಡು ನಮ್ಮ ಒಂಜಿ ಆ ಪೊಣ್ಣು ಬತ್ತಿ ಬೊಕ ಮಾತೆರ್ಲ ಆ ಒಂಜಿ ಪೊಣ್ಣಗ ಸಪೋರ್ಟ್ ಮನ್ಪುಗ ಎನ್ನಲ ಒಂಜಿ ಬ್ಲೆಸ್ಸಿಂಗ್ ಏಪಗಲ ಆ ಪೊಣ್ಣಗ ಈತನೆಟ್ ಏನೊಂಜಿ ಡಾನ್ಸ್ ದಲ ಬತ್ತದಿಜ್ಜಂಡ್ ನವರಾತ್ರಿದ ಟೈಮ್ ಮಸ್ತ್ ಜನ ಡಾನ್ಸ್ ಮನ್ಪೆರೆ ಪನೊಂದುಲ್ಲೆರ್ ನವರಾತ್ರಿ ಎಂಕುಲು ಪಣ ವ್ರತಾಚರಣೆ ಉಲ್ಲ ಫಸ್ಟ್ ಟೈಮ್ ಎನ್ನ ಒಂಜಿ ಎಲ್ಲಿ ಮಗೆಲ ಇಜ್ಜಿನ ಮೂಜಿ ದಿನ ಕುಲ್ವೆ ಬೊಕ ಮಮ್ಮಿ ನಿಕುಲು ಎಂತು ವೆಜ್ಜಿಡ್ ಉಲ್ಲರ್ ಎಂಕ್ ಅಟ್ಲೀಸ್ಟ್ ಒಂಜಿ ನುಂಗೆಲ ಕೈತ್ ಕೊರ್ಲೆಂದು ಪನ್ಪೆಯೆ ಈ ಸಲ ಆಯ್ಲ ಪಾಪ ಮೆಚೂರ್ಡ್ ಮೈಂಡ್ ಆತೆ ಆಯ್ಲ ಅಂಚದು ಈ ಸಲ ಕರೆಕ್ಟ್ ಸತ್ಯಾನುಭಕ್ತಿ ಎನ್ನ ಒಂಜಿ 4 ಜನಲ ಎಂಕುಲು ಸತ್ಯಾನುಭಕ್ತಿ ಪ್ಯೂರ್ ವೆಜ್ಜಿಡ್ ಎತ್ತಾನ್ ಎಂಕುಲು ಅಂಚ. ಸೊ ನಿಕುಲ ಮಸ್ತ್ ಜನ ಒಂಜಿ ಸತ್ಯಾನುಭಕ್ತಿಡ್ ವೆಜ್ಜಿಡ್ ಉಪ್ಪರು ಈ ಇಂಚಿಂಚಿನ ಸಂಕಲ್ಪ ಮಂತುದುಪ್ಪರು ನಿಕುಲ ಮಾತೆರ್ನಲ ದಾದ ಎನ್ನುದರ ಆ ಪೂರ ಇಷ್ಟಾರ್ಥ ನೆರವೇರಿಸಡು ಯಾನ ಒಂಜಿ ಅಪ್ಪೆಡ ನಟನ್ ವ್ಯಾನ್ ಅಂಚನೆ ಒಂಜಿ ಆಂಡ ಎಲ್ಲೆತ್ತನಾಡ ಎಲ್ಲೆ ಆಂಡ ಎನ್ನೊಂಜಿ ಡಾನ್ಸ್ ಮಸ್ತ್ ಜನ ರಿಕ್ವೆಸ್ಟ್ ಮಂತೊಂದುಲ್ಲೆರ್. ಸೊ ಎಲ್ಲೆ ದಿನ ಒಂಜಿ ಡಾನ್ಸ್ ಲ ಬರುವೋಕೆ. ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೆನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.